ನಮಸ್ಕಾರ ಎನ್ನ ಚಾನಲ್ಗೆ ಕುಡೋರ ಮಾತೆರೆಗ್ಲ ಸ್ವಾಗತ. ಇನಿ ಯಾನ್ ಪತ್ರೊಡೆದ ರೆಡ್ನೆ ಪಾರ್ಟ್ ಇರೆಗ್ ತೋಜಾವೆ ಅವು ಉಂಡು ಒಗಣೆ ಪತ್ರೊಡೆ ಬಕ ಪತ್ರೊಡೆ ಫ್ರೈ. ಈ ಸುರುತ ಪಾರ್ಟ್ ತೂತು ಜಡ ಯಾನ್ ಐತ ಲಿಂಕ್ ಡಿಸ್ಕ್ರಿಪ್ಷನ್ ಮೆನ್ಷನ್ ಮಂತೊನ್ವೆ. ಈ ಅಲ್ಪ ಪೋದ್ಲ ಎನ್ನ ಸುರುತ ಪಾರ್ಟ್ ತೂವೊಲಿ. ವಿಡಿಯೋ ತೂದಾಯ ಬಕ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಮಾತ್ರೆಡಲ ಇನ್ನ ಫ್ರೆಂಡ್ಸ್ ಬಕ ಫ್ಯಾಮಿಲಿಗೆ ಕಮೆಂಟ್ ಸೆಕ್ಷನ್ ಬರೆದು ಪನ್ಲೆ ಇರೇಗೆನ ರೆಸಿಪಿ ಅಂಚ ಅತ್ತಂಡು ಪಸಾತುಳ್ಳಾಡ ಸಬ್ಸ್ಕ್ರೈಬ್ ಮನ್ಪಂದೆ ಪೋಡ್ಚಿ ಬಲೆ ಇನ್ನಿತ ರೆಸಿಪಿ ನಮ್ಮ ಸುರು ಮನ್ಪುಗ ಮೂಲಿತ್ತ ನಮ್ಮ ಮೂಜಿ ಪತ್ರೊಡ್ಡೆಗೆತ್ತೊಂದ ಸುರು ಯಾನ್ ಇರೇಗ ಒಗಣೆ ಪತ್ರೊಡ್ಡೆ ಅಂಚ ಅನ್ಪು ನಾವು ತೇಪಾವೆ ನೆಕ್ ನಮಕಿತ್ತೆ ಕ್ಯೂಬ್ಸ್ ದ ಶೇಪ್ಡ್ ಕಟ್ ಮನ್ಪರಂಡು ಬಲೆ ಇರೇಗನ್ ತೋಜವಂಚ ಮೂಲಿತ್ತು ನಮ್ಮ ಸುರುತ ಪತ್ರೊಡ್ಡೆ ಇರೇಗ ಕಟ್ ಮನ್ತೇಪಾವೆ ಮೂಲು ಸುರು ಇಂಚ ಉದ್ದ ಬಿಸಾತಿ ಪಾಡ್ಲೆ ಮೂಲ್ ತೂಲೆ ಸರ್ತ ಕಟ್ ಮಂತುನ್ ಪೋಲೆ ಜಾಸ್ತಿ ಬ್ರಾಡ್ ದಿ ಓಡ್ಚಿ ಜಾಸ್ತಿ ದಪ್ಪಲ ಬುಡೋಡ್ಚಿ ಜಾಸ್ತಿ ಕಿಂಜಲ ಮನ್ಪರೇಜ್ ನಮಕ್ ಮೂಲಿ ಆಯ್ತು ನೆಕ್ಲ ಟರ್ನ್ ಮಂತದ ಕಟ್ ಮಂತೊಂದುಲ್ಲ ಇಡ್ತು ಎಡ ಇತ್ತೆ ನೆಕ್ ಅಡ್ಡ ಕಟ್ ಮನ್ಪ್ಲೆ ಒಂಜಿ ನಮಕ್ ಸ್ಕ್ವೇರ್ ಕ್ಯೂಬ್ ದಾಕ ಒಂಜಿ ನಮಕ್ ಬೋಡು ನೆಕ್ ಪೂರೈಕ್ಲ ನಮೈತೆ ಅಡ್ಡ ಕಟ್ ಮನ್ಪುಗ ಅಂಚನೆ ಇತ್ತು ನಾವು ಬಾಕಿದಲ್ಲ ಪತ್ರೊಡ್ಡೆ ಕಟ್ ಮನ್ಪುಗ ಸೈಜ್ ಮಲ್ಲ ಕಿಂಜ ಇರಿನ ಪ್ರಕಾರ ದಿಯೋಡ್ಲಿ ಬಟ್ ಜಾನ್ ಪನ್ಪುನ ಜಾಸ್ತಿ ಕಿಂಜ ದಿಯೋಡ್ಚಿದೆ ಒಗಣ್ಣೆಡ ಅವು ಲೇಯರ್ ಉಂಡು ಅಂಚದ ಅವು ತುಂಡಾರೆ ಚಾನ್ಸ್ ಇಪ್ಪುಂಡು ತೊ ಒಂತೆ ಮಲ್ಲನೆ ದಿರ್ಲೆ ಲೈಕಡ್ ಅವು ಒಗಣ್ಣೆಡ ಪತ್ತುಂಡು ಪೂರ ಮಸಾಲಲ ಅಂಚನೆ ಬಾಕಿದಲ್ಲ ಇರೆ ಕಟ್ ಮನ್ ತೋಜಾವೆ ಮೂಲ್ತುಲೆ ನಮನ ಪತ್ರೊಡೆ ಕಟ್ ಮಂದ್ ರೆಡಿ ಆತು ನರ ನೆಕ್ ಒಗಣೆ ಪಾಡ್ನ ಪ್ರೊಸೀಜರ್ ಪೂಕ ಇರಿಗಿತ್ತೆ ಒಂಜಿ ಕ್ಯೂಬ್ ತೇಪಾವೆ ತುಲೆ ಈತೆ ಮಲ್ಲ ದಿಯೋರು ನೆರ್ದ್ ಕಿಂಜ ದಿಯೋಡ್ಚಿ ನೆತ್ತ ಜೋ ಲೇಯರ್ ಉಂಡೋತೆ ಅವು ಬುಡೊಂದು ಬರ್ಪುಂಡು ಜಬ್ ನಾವು ಒಗಣೆ ಪಾಡುವ ಈತೆ ಬಲೆ ನಮ್ಮ ಒಗಣೆ ಪಾಡ್ನ ಪ್ರೊಸೀಜರ್ ತೂಕ ಮೂಲಿತ್ತು ನಮ್ಮ ಒಂಜಿ ಬಣಲೆಗೆ ತುಂದ ಬಣಲೆ ಬೆಚ್ಚಾಯಿನಕ್ಕನೆ ಮೂಲ್ ಯಾನ್ ತಾರದ ಎಣ್ಣೆ ಪಾಡೊಂದುಲ್ಲೆ ಎಣ್ಣೆ ಬೆಚ್ಚಾಯಿನಕ್ಕನೆ ಮೂಲುವಂತೆ ರಾಯ್ ಪಾಡ್ಲೆ ರಾಯಿ ಪುಡಾಯಿ ನಕ್ಕನೆ ಮೂಲವಂತೆ ಕಡಿ ಪತ್ತಲ ಪಾಡ್ಬಿಡ್ಲಿ ಮೂಲಿತ್ತೆ ಒಂಜಿ ನೀರುಳ್ಳಿಗೆ ತೊಂದ ನೀರುಳ್ಳಿಗ್ಲ ನಮ್ಮ ಲಾಯ್ಕಡ್ ಚಾಪ್ ಮನ್ಗೆ ತೊಂದ ಇರ್ತು ಎಡ ಮೂಲ್ ಯಾನ್ ರೆಡ್ ಮುಂಚಿಗೆ ತೊಂದ ಐಕ್ಲ ನಮ್ಮ ಚಾಪ್ ಮನ್ಗೆ ತೊಂದ ನೆಕ್ಲ ನಮ್ಮೈತೆ ಎಣ್ಣೆದುಲೆ ಪಾಡ್ದು ನೆಕ್ ಲಾಯ್ಕಡ್ ಫ್ರೈ ಮನ್ಪುಗ ನೀರುಳ್ಳಿ ಬಗ ಮುಂಚಿ ಮೂಲ್ ಒಟ್ಟಿಗೆ ಪಾಡ್ಬಿಡ್ತಾ ನೆಕ್ ಒಂಚೂರು ನಮಕಿತ್ತೆ ಫ್ರೈ ಮನ್ಪರು ಒಂಜಿ ಗೋಲ್ಡನ್ ಬ್ರೌನ್ ಆಪುನ ಮುಟ್ಟ ನೆಕ್ ಫ್ರೈ ಮನ್ಪ್ಲೆ ಲಾಯ್ಕಡ್ ಎಣ್ಣೆಡೆ ಮೂಲ್ತುಲೆ ನಮನ ಕಾಂದ ಗೋಲ್ಡನ್ ಬ್ರೌನ್ ಆದ್ ರೆಡಿ ಆತಂಡು ಇತ್ತೆ ನಮ್ಮ ನೆತ್ತೊಲ್ಲೆ ಪತ್ರೊಡ್ಡೆ ಪಾಡ್ಬಿಡ್ಕ ಮೂಲಿತ್ತು ನಮ್ಮ ಕಟ್ ಮಂದಿನ ಪತ್ರೊಡ್ಡೆ ಪೂರ ಪಾಡ್ಬಿಡ್ಕ ಒಗಣೆ ತೊಲ್ಲೆ ಮೂಲಿತ್ತು ಪತ್ರೊಡ್ಡೆಗೆ ಪೂರ ಇಕ್ಲ ಲಾಯ್ಕಡ್ ಮಿಕ್ಸ್ ಮಂತೊನ್ಲೆ ನಾವು ಒಗಣೆ ದೊಡ್ಡ ಪೂರ ಇಕ್ಲ ಲಾಯ್ಕಡ್ ನೆಕ್ ಮೆಲ್ಲ ತಿರ್ಗಾಲೆ ಮೂಲ್ ತೂಲೆ ಯಾನ್ ಪೂರ ಕಡಿಟ್ಲ ನೆಕ್ ತಿರ್ಗಾಂದುಲ್ಲೆ ಮೂಲಿತ್ತೆ ಒಂಜಿ ಅರ್ಧ ಲಿಂಬು ಪುಲಿಗೆ ತೊಂದೆ ನೆಕ್ ಪೂರ ಪೂಂಟಿದ್ ಬಿಡ್ಲೆ ಲಿಂಬೆ ಪುಲಿ ಮೂಲ್ ಒಂತೆ ಉಪ್ಪು ಪಾಡ್ಬಿಡ್ಲೆ ಉಪ್ಪು ಈರ್ನ ಸ್ವಾದಾನುಸಾರ ಪಾಡ್ಲೆ ಮೂಲ್ ಇತ್ತೆ ಒಂತೆ ಸಕ್ಕರೆ ಪಾಡೊಂದುಲ್ಲೆ ಪುಲಿ ಬಕ ತೀಪೆದ ಕಾಂಬಿನೇಷನ್ ತಿಕ್ಕೊಂಡು ಮಸ್ತ್ ಲಾಯ್ಕ್ ಆಪುಂಡು ನೆಕ್ ಲಾಯ್ಕಡ್ ತಿರ್ಗಾವನ್ಲೆ ಒಂಜಿ ಮೂಜಿ ಮಿನಿಷಗ್ ನೆಕ್ ಅಂಚನೆ ಬುಡ್ದು ಬಿಡ್ಲೆ ಉಪ್ಪು ಲಿಂಬೆ ಪುಳಿ ಬಕ ಸಕ್ಕರೆ ನೆಕ್ತ ಕಾಂಬಿನೇಷನ್ ಲಾಯ್ಕಡ್ ನೆಕ್ ಮಿಕ್ಸ್ ಆವೋಡು ಮೂಲಿತ್ತೆ ಯಾನ್ ಒಂತೆ ಪಿರೆ ದಿನ ತಾರೆಗೆ ತೊಂದೆ ನೆಕ್ಲೆ ಐತೆ ಮಿತ್ತಿಡ್ ಪಾಡ್ಬಿಡ್ಪೆ ನೆಕ್ಲ ಪಾಡ್ಬಿಡ್ದು ನೆಕ್ಲ ಲಾಯ್ಕಡ್ ತಿರ್ಗಾವನ್ಲೆ ನೆಕ್ ಲಾಯ್ಕಡ್ ತಿರ್ಗಾಲೆ ಕೂಡ ಪೂರ ಕಡೆಟ್ಲ ತಾರೆ ಪಿರೆ ದಿನ ತಾರೆ ನಮನ ಲಾಯ್ಕಡ್ ಮಿಕ್ಸ್ ಮಂತೊನ್ಲೆ ನೆಕ್ಲ ಒಂಜಿ ರೆಡ್ ಮಿನಿಷ ಬುಡ್ದು ಬಿಡ್ಲೆ ಸ್ಲೋ ಮಂತ್ ಗ್ಯಾಸ್ ಪೂರ ನೆಟ್ಲ ನಮಕ್ ಸ್ಲೋವೇ ದಿಯರೋನ್ ಹೈ ಫ್ಲೇಮಡ್ ದೀಪುನ ಅಗತ್ಯಜಿ ಕಾಂದ ಫ್ರೈ ಆಯ್ ಬಕ್ಕ ಪತ್ರೊಡ್ಡೆ ಪಾಡ್ದಾಯಕ ಪೂರ ನೆಟ್ಲ ನಮಕ್ ಗ್ಯಾಸ್ ಸ್ಲೋವೇ ದೀದ್ ಮನ್ಪರೊಂಡು ಒಂಜಿ 5 ನಿಮಿಷದ ಕೆಲಸ ಒಂದು ಮೂಲ್ ತುಯತ್ತೆ 2 ನಿಮಿಷ ಆತುಂಡು ಅವ್ರು ಯಾನ್ ಗ್ಯಾಸ್ ದೈತೆ ಬಂದ್ಬಿಡುತ್ತೆ ತು ಮೂಲ್ ನಮ್ಮನ ಒಗಣೆ ಪಾಡ್ದ ಪತ್ರೊಡ್ಡೆ ರೆಡಿ ಆತುಂಡು ಇರ್ತು ಎಡ ಯಾನ್ ತೀರೆ ಪ್ಲೇಟಿಂಗ್ ಮನ್ ತೇಪಾವೆ ಕಿ ನಮ್ಮನ ಪತ್ರೊಡ್ಡೆ ಅಂಚ ಆತುಂಡು ಮೂಲ್ ತುಯಡ ನಮ್ಮನ ಪತ್ರೊಡ್ಡೆ ರೆಡಿ ಆತುಂಡು
मस्त टेस्टी आतंड तुझ्याडा नेक्की सॉस दोटला सर्व बनपोली इजिंडा जो नमना बोल नहीं इप्पुंडते मक्खन जो बनपा आई तोटला ई सर्व बनपोली मस्त लायक आपुण ಒಂದು ಒನ್ ಆಫ್ ದಿ ಸ್ಪೆಷಲ್ ಡಿಶ್ ಎನ್ನ ಅಮ್ಮನ ಐಕಿದ ಒಂದು ವೀಡಿಯೋ ತೂದಿಪ್ಪರ್ ಏನ ಮಮ್ಮಿನೆಲ್ಲ ಇರೆ ಕೈ ತೋಜುದಿಪ್ಪು ಆರ್ನ ಹೆಲ್ಪ್ಡ್ ಒಂದು ವೀಡಿಯೋ ಪೂರ ಮಂದಿನಿ ನಾನು ಪಾರ್ಟ್ 1 ಪಾರ್ಟ್ 2 ಲ तो उंदी ಈ ರೆಸಿಪಿ ಇಲ್ಲ ಟ್ರೈ ಮನ್ಪ್ಲೆ और इन ಕಮೆಂಟ್ ಸೆಕ್ಷನ್ ಪನ್ಲೆ ಅಂಚ ಆತನ್ ನಿಗೋನ್ ಇಲ್ಲದ ಪತ್ರೊಡ್ಡೆ ಯಾನ್ ನನ ಇರೆಗ್ ಬಜಿ ಪತ್ರೊಡ್ಡೆ ತೆಪ ಅಂಚ ಅನ್ಪುನ್ ಎದುರ್ದೈಟ್ ಬಲೆ ಔತು ಓನ್ಗನ ಮದಮುಟ ಬಜಿ ಪತ್ರೊಡ್ಡೆ ಅನ್ಪರ ಇತ್ತೆ ಯಾನ್ ಮೂಲ್ ಕುಡೊಂಜಿ ಪತ್ರೊಡ್ಡೆ ಗೆತ್ತೊಂದೆ ತುಯ್ಯಡ ನೆತ್ತ ಒಂಜು ಎಕ್ಸ್ಟ್ರಾ ಪಾರ್ಟ್ ಉಂಡತೆ ಅವು ಯಾನ್ ಗೆತ್ತೊಂದುಲ್ಲೆ ನೆಕ್ ನಮಕ್ ಉರುಂಟ್ ಶೇಪ್ಡ್ ಕಟ್ ಮನ್ಪರನ್ तो ಮೂಲ್ ತುಲೆ ಯಾನ್ ನೆಕ್ ಉದ್ದ ಉದ್ದ ಕಟ್ ಮಂತುಂದುಲ್ಲೆ तो ಮೂಲ್ ತುಯ್ಯಡ ಒಂಜಿ ಫಸ್ಟ್ ನಮ್ಮನ ಪತ್ರೊಡ್ಡೆ ಕಟ್ ಮಂದ್ಗೆ ತೊಂದೆ ಅಂಚೆನೆ ನಮಕ್ ಉರುಂಟ್ ಒಂಚೂರು ದಪ್ಪದಿಲ್ಲ ಜಾಸ್ತಿ ದಪ್ಪಲ ದಿಯೋಡ್ಚಿ ಜಾಸ್ತಿ ತೆಲುಪ್ಲ ದಿಯೋಡ್ಚಿ ದೇಗ ನಮಕ್ ಐ ಕಾಯ ರೆಂಡೋ ಶಾಲೋ ಫ್ರೈ ಎಕ್ದಮ್ ಲೈಟ್ ಎಣ್ಣೆಡು ಒಂತ್ ಎಣ್ಣೆ ಪಾಡ್ದು तो ಮೂಲ್ ತುಲೆ ಇಂಚೆನೆ ನಮಕ್ पूराला कट मन घेतोंड्रन तो मूल तुयड़ा इरेगे वंजी पत्रೊಡೆ ತುಲೆ इंच नेत लेयर्स उंडो अव बुडन बरपुन अंच जागृतेड कट मन घेतोंडले नेक एकदम मेल्ला एकदम सॉफ्टली हैंडल मनप्ले नेक बाकीदल अंचने एते कट मनफे मूल तुयड़ा नमना रेडी आतन पूरा स्लाइस कट मंतद पत्रೊಡೆದ ನೆಕ್ಕಿತ್ತ ನಮಕ್ ಶಾಲೋ ಫ್ರೈ ಮನ್ಪರೊಂಡು ಚೂರ್ ಎಣ್ಣೆಡ್ ಅವು ಯಾ ಇರೆ ತೋಜಾವೆ ಅಂಚ ಅನ್ಪುನ್ ಬಲೆ ಮೂಲಿತ್ತೆ ಯಾನ್ ಒಂಜಿ ಪ್ಯಾನ್ ಗೆತ್ತೊಂದೆ ಪ್ಯಾನ್ ಬೆಚ್ಚಾಯಿನಾಕನೆ ಮೂಲ್ ಯಾನ್ ಒಂತೆತ್ತೆ ತಾರದೆಣ್ಣೆ ಪಾಡೊಂದುಲ್ಲೆ ತಾರದೆಣ್ಣೆ ಒಂತೆನೆ ನಮಕ್ ಬೋಡು ನಮಕ್ ಪೂರ ಕಡೆಟ್ಲ ಒಂದು ಸ್ಪ್ರೆಡ್ ಮನ್ಪರೊಂಡು ಐಕೆ ಯಾನ್ ಒಂತೆ ತಾರದೆಣ್ಣೆ ಪೂರ ಕಡೆಟ್ಲ ಚೂರ್ ಚೂರ್ ಪಾಡೊಂದುಲ್ಲೆ ಬೊಟ್ಟ ಮೂಲ್ದುಲೆ फुल तुले इतने नमना पैन पूरा साइड ला नम एण्णे इतने इंच यान फ्लिप मंतुले और नेक पूरा साइड ला बेसिकली इंक स्प्रेड मन पर ऐके इंच तिरगावनुल्ले पूरा कडेट्ला नमक एण्णे पाड्रंडु इत्ते यान ಒಂಜಿ ಪತ್ರೊಡ್ಡೆ ನಮ್ಮನ ಪ್ಯಾನ್ ದ ಮಿತ್ ದೀದ್ ಬಿಡ್ಪೆ ನಮಕ್ ನೆಕ್ ಒಂತೆ ಎಣ್ಣೆಡೆ ಶಾಲೋ ಫ್ರೈ ಮನ್ಪರೊಂಡು ತಾರದ ಎಣ್ಣೆ ಯೂಸ್ ಮಂದಿಂದೆ ಐತ ಫ್ಲೇವರ್ ಒಂಜಿ ಮಸ್ತ್ ಲೈಕೆ ಬರ್ಪುಂಡು ಐಕ ತಾರದ ಎಣ್ಣೆ ಯೂಸ್ ಮನ್ಪ್ಲೆ ತಾರದ ಎಣ್ಣೆ ಇಜ್ಜಿಡ ಇರುವವುಲ ನಾರ್ಮಲ್ ಎಣ್ಣೆಲ ಯೂಸ್ ಮನ್ಪುಲಿ तो यान मूल पूरला पत्रೊಡೆ प्लेस मंता नेक ಒಂಜಿ ಸೈಡ್ ಫ್ರೈ ಆಯ್ನಕನೆ ನೆಕ್ ನಮ ಫ್ಲಿಪ್ ಮನ್ಪ ನಮಕ್ ರೆಡ್ಲ ಸೈಡ್ ನೆಕ್ ಫ್ರೈ ಮನ್ಪರೊಂಡು ಲೈಕಡ್ ಇತ್ತೆ ಮೂಲ್ ತುಲೆ ಒಂಚೂರು ನಮ್ಮನ ಎಣ್ಣೆ ಲೈಕಡ್ ವೈತೊಂದೊಂಡು ಐಕೆ ಯಾನ್ ಒಂತೆ ಮಿತ್ತಡ್ ಎಣ್ಣೆ ಪಾಡೊಂದುಲ್ಲೆ ಐಕೆ ಇರ ಸುರುಟ್ ಪಂತಿನ ಹೆಚ್ಚು ಎಣ್ಣೆ ಪಾಡೋಡ್ಚಿ ನಮಕ್ ಬೋಡಾನಾಗ ನಮ್ಮ ಒಂತೆ ಎಣ್ಣೆ ಪಾಡಗ तो ಮೂಲ್ ಇರ್ತು ಎಡೆ ಯಾನ್ ಓಲ್ ಎಣ್ಣೆ ಎಂಕ ತೋಜಂದಿಜ್ಜ ಅಲ್ಪ ಯಾನ್ ಒಂತೆ ಎಣ್ಣೆ ಪಾಡೊಂದುಲ್ಲೆ ताकि पूरा पत्रೊಡೆला नम लायकड फ्राय आवड तो नेकिंच नमक ಒಂಚೂರು ತಿರುಗಾವನ್ पूरा साइड नमक फ्राय मन्परंडो ಮೂಲಿತನ ಒಂಜಿ ಬೌಲುಡು ಒಂತೆ ಮುಂಚಿ ಪೌಡರ್ ಉಂಡತೆ ಅವು ಗೆತ್ತೊಂದುಲ್ಲೆ ಮೂಲ್ ಒಂತೆ ಮುಂಚಿ ಪೌಡರ್ ಪಾಡ್ಡೆ ಮೂಲ್ ಒಂತೆ ಇತ್ತೆ ಗರಂ ಮಸಾಲ ಪಾಡ್ಲೆ ನೆಕ್ ರೆಡ್ಡೆ ಇಕ್ಲ ಮಿಕ್ಸ್ ಮಂತೊನ್ಲೆ ಲಾಯ್ಕಡ್ ಮುಂಚಿದ ಪೌಡರ್ ಬಗ ಗರಂ ಮಸಾಲ ಲಾಯ್ಕಡ್ ಮಿಕ್ಸ್ ಮಂತೊನ್ಲೆ ಮೂಲ್ ಇತ್ತೆ ಒಂತೆ ಉಪ್ಪು ಪಾಡ್ಲೆ और ನೆಕ್ಲ ಲಾಯ್ಕಡ್ ಇತ್ತೆ ಮಿಕ್ಸ್ ಮಂತೊನ್ಲೆ ಇತ್ತೆ ನಮ್ಮ ಒಂದು ರೆಡಿ ಮಂದಿನ ಮಿಕ್ಸ್ಚರ್ ಇತ್ತಲತೆ ಗರಂ ಮಸಾಲ ಉಪ್ಪು ಬಕ್ಕ ಮುಂಚಿ ಪೌಡರ್ ಐಕಿತ್ತೆ ನಮ್ಮ ಒಂತೆ ಮಿತ್ತಡ್ನೆತ್ತ ಬಿರ್ಕ್ ಬುಡ್ಕ ಒಂಚೂರು ಲೈಕ್ ಟೇಸ್ಟ್ ಒಂಚೂರು ಖಾರದ ಟೇಸ್ಟ್ ತಿಕ್ಕೊಂಡು ಮಸ್ತ್ ಲೈಕ್ ಆಪುನ್ ಕ್ರಿಸ್ಪಿ ಟೇಸ್ಟ್ तो मूल ಒಂತೆ पूरा कडेट्ला नेक बिर्क बुडले मित्तड ಒಂತೆನೆ चूर पूरा साइडला नमक पाड्रंड ಒಂತೆ पाड्बुडले इंच इत्ते मूल नमना ಒಂಜಿ ಸೈಡ್ ಲೈಕಡ್ ಫ್ರೈ ಆತಂಡು ಅಂಚನೆ ಯಾನ್ ಇತ್ತೆ ಬೊಕ್ಕೊಂಜಿ ಸ್ಲೈಡ್ಲ ಲೈಕಡ್ ಇತ್ತೆ ಫ್ರೈ ಮಂತೊನ್ವೆ ನಾವು ಪೂರ ರೆಡ್ಲ ಸೈಡ್ ಲೈಕಡ್ ಫ್ರೈ ಮಂತೊನ್ಗ और ಸೇಮ್ ಪ್ರೊಸೀಜರ್ ನಮ್ಮ ನೆಕ್ಲ ಫಾಲೋ ಮನ್ಪುಗ ಒಂತೆ ಮಿತ್ತಡ್ ಎಣ್ಣೆ ಪಾಡ್ದು ಒಂತೆ ನಮನ ಮಸಾಲ ಬಿರ್ಕುದು ಮೂಲ್ ಇತ್ತೆ ಮಿತ್ತಡ್ ನಮ್ಮ ಪೂರ ಕಡೆಕ್ಲ ಒಂತೆ ಎಣ್ಣೆ ಪಾಡ್ಗ ತಾಕಿ ನಮ್ಮ ತಿತ್ತದ ಸೈಡ್ಲ ಲೈಕಡ್ ಇತ್ತೆ ಫ್ರೈ ಆವನಡ್ ಮೂಲ್ ಇತ್ತೆ ನಮ್ಮ ರೆಡಿ ಮಂದಿನ ಮಸಾಲ ಮಿತ್ತಡ್ ಬಿರ್ಕು ಹುಡ್ಕ ಪೂರ ಕಡೆಕ್ಲ ನೆಕ್ಲ ನಮ್ಮ ಅಂಚೆನೆತ್ತೆ ಫ್ರೈ ಮನ್ಪುಗ
ನಮ್ಮನ್ನ ರೆಡ್ಲ ಸೈಡ್ ಇತ್ತೆ ಫ್ರೈ ಆತ ಇತ್ತೆ ನಾವು ಮಿತ್ತಡ್ ಪಾಡ್ದಿನ ಐಕ್ ಮಸಾಲ ಐಕ್ ಒಂಚೂರು ಇತ್ತೆ ಫ್ರೈ ಮನ್ಪುಗ ಒಂಜಿ ಮಿನಿಷಗೋಸ್ಕರ ಐಕ್ ಪೂರೈಕ್ಲ ಕುಡೊಂದ್ಸತಿ ತಿರ್ಗಾದ್ ಪಾಡ್ಲೆ ಒಂಜಿ ಮಿನಿಷ ಒಂಚೂರು ಮಸಾಲ ನಮ್ಮನ ಕಾಯೋಣ ಲಾಯ್ಕಡ್ ಎಣ್ಣೆದೊಟ್ಟು ಮೂಲಿತ್ತೆ ನಮ್ಮನ ರೆಡ್ಲ ಸೈಡ್ ಕಾಯ್ದಂಡು ಲಾಯ್ಕಡ್ ಇತ್ತೆ ನಮ್ಮನೆಕ್ ಗೆತ್ತು ಬಡಿಡ್ದಿಕ ಯಾನ್ ನಾನು ಇರೇಕ್ ಪ್ಲೇಟಿಂಗ್ ಮಂತೇಪ ನಮ್ಮನ ಬಜಿ ಪತ್ರೊಡ್ಡೆ ಅಂಚಾತಂಡ್ ಬಲೆ ಮೂಲ್ತಲೆ ನಮ್ಮನ ಬಜಿ ಪತ್ರೊಡ್ಡೆ ರೆಡಿ ಆತಂಡ್ ಮಸ್ತ್ ಕ್ರಿಸ್ಪಿಲಾತಂಡ್ ಮಸ್ತ್ ಟೇಸ್ಟಿಲುಂಡು ತಿನಾರೆಲ್ಲ ಒಂದು ಇಲ್ಲ ಟ್ರೈ ಮನ್ಪ್ಲೆ ಜೋಕ್ಲೆಗ್ ಮಸ್ತ್ ಇಷ್ಟ ಆಪುಣೊಂದು ರೆಸಿಪಿ ಇನ್ನಿತ ವಿಡಿಯೋಡು ಯಾನ್ ರೆಡ್ ಪ್ರಕಾರದ ಪತ್ರೊಡ್ಡೆ ಇರೆಕ್ ತೋಜಾರೆ ಪ್ರಯತ್ನ ಮಂದೆ ಒಂಜಿ ನಮ್ಮನ ಬಜಿ ಪತ್ರೊಡ್ಡೆ ಬೊಕ್ಕ ಒಂಜಿ ನಮ್ಮನ ಒಗ್ಗರಣೆ ಪತ್ರೊಡ್ಡೆ ಒಂದು ರೆಡ್ಲ ಪತ್ರೊಡ್ಡೆ ಇರಿಲ್ಲ ಟ್ರೈ ಮನ್ಪ್ಲೆ ಕಮೆಂಟ್ ಸೆಕ್ಷನ್ ಬರೆತ್ ಪನ್ಲೆ ಇರೆಗ್ ಎನ್ನ ಪತ್ರೊಡ್ಡೆ ಅಂಚ ಆತಂಡು ವಿಡಿಯೋ ತೂದಾಯಕ ಲೈಕ್ ಮನ್ಪ್ಲೆ ಪಸ ತುಲ್ಲಡ ಸಬ್ಸ್ಕ್ರೈಬ್ ಮನ್ಪಂದೆ ಪೋಡ್ಚಿ ಇನ್ನಿತ ವಿಡಿಯೋಗೆ ಇಡೆಗೆ ಪೂರ್ಣ ವಿರಾಮ್ ಕೊರೊಂದುಲೆ ನಮ್ಮ ತಿಕ್ಕಗ ಕುಡೊಂಜಿ ಪಸಾತ್ ರೆಸಿಪಿ ದೊಟ್ಟು ಅದ ಮುಟ್ಟ ಇಲ್ಲಡ್ ಮಾತೆಲ್ಲ ಸುರಕ್ಷಿತವಾದ ಇಪ್ಲೆ ಬಾಯ್ ಟೇಕ್ ಕೇರ್.